ನಮಸ್ಕಾರ ಮಾತಾಡಲ್ಲ ಅದೇಂಚಲ್ಲಾರು ಇತ್ತೆ ನಮ್ಮ ಒಂಜಿ ಕುಡ್ಲಕ್ಕೆ ಹೋದ್ ವರ್ಕ ಅನ್ಪಿದಾಡ್ದೆ ಅವರ ಮೋಡ ಹಾಪುಂಡು ಅವರ ಬರ್ಸ ಹರಪುಂಡು ಅವ್ರ ದುಂಬ ಹರಪುಂಡು ಎಂಚಿನ ಅರ್ಥ ಒಂದಿಜ್ಜಿ ಸಾಧ್ಯ ಅಂಡ ಫೋನಾಗ ನಮ್ಮ ವಿಡಿಯೋ ಮಲ್ತೊಂದು ಪೋಯಿ ದೇಪಂಡ ಅವರ ಇತ್ತೆ ಮಸ್ತ್ ಮುಗಲ್ ಪಾಡ್ದಿತ್ತುಂಡು ಬರ್ಸ ಬತ್ತಿಲಕ್ಕಾದು ಕೂಡ ದುಂಬ ಇದ್ದುಂಡು ಟಕ್ಕ ಅಂದೈತೆ ಬರ್ಸ ಕೂಡ ಸ್ಟಾರ್ಟ್ ಆಗ್ಬಂಡ್ರ ಅಬ್ಜಿ ಅಂಚೆ ನಮ್ಮ ಬರ್ಸ ಬತ್ತಂಡ ವಿಡಿಯೋ ಮಲ್ಪರ ಅಬ್ಜಿ ಅವ್ಳು ಪೋದಿರಿ ನಂಗೆ ಈಗ ತೋಚ್ತವೆ ಏನಿತ್ತೆ ಒಡೆ ಬಿದ್ದಾಡ್ದೆ ಬಂಡ ನಮ್ಮನ ಕೊಟ್ಟರ ಚೌಕಡಿ ಒಂಜಿ ಝೀರೋ ಗ್ರಾವಿಟಿ ಬಂದು ಒಂಜಿ ಶಾಪ್ ಉಂಡು ನಾ ಬೈಕ್ ಅಸರಿ ಶಾಪು ಅವ್ಳು ಪೋದ್ರೆ ಅಡ್ ಲೈಟ್ ಪಾಡ್ಗ ಅಂದು ಲೈಟ್ ಮಸ್ತ್ ಪ್ರಾಬ್ಲಮ್ ಆಗೊಂದುಂಡು ಆ ಲೈಟ್ ಯಾವೊಂದಿಜ್ಜಿ ನಮ್ಮನ ಬೈಕ್ ಹಿಡಿತ ಲೈಟ್ ಹೆಡ್ ಲೈಟ್ ಅಂಚಾಕೊಂಜಿ ಎಕ್ಸ್ಟ್ರಾ ಲೈಟ್ ಕುಲ್ಪಾಗ ಬಂಡದು ಪೋಪೆ ಪೋದಿರಿ ಇಂಗ್ಲೇ ತೋಚ್ಪವೆ ಆ ಲೈಟ್ ಎಂಚುಂಡು ಅದೇ ರೈಟ್ ಮತ್ತು ಏತಾಪನ್ ಬಂದು ತೋಚ್ಪವೆ ಫಿಟ್ಟಿಂಗ್ಸ್ ಮಲ್ಪ ತೂಕ ನಮ್ಮ ಎಂಚನ್ ಫ್ಯೂಚರ್ ನಿಗ್ಲೇ ಹೆಲ್ಪ್ ಮಿನ್ ಯಾವ ಬಲೆ ನಮ್ಮ ಮೂಲ ಪಾತ್ರೆ ಟೈಮ್ ವೇಸ್ಟ್ ಮಾಡ್ಸಿ ಇದ್ರೊಳಗೆ ಇದೆ ಒಂದು ಈ ಲೈಟ್ದ ಬಾಕ್ಸು ಮೋಟೋ ಕೇರ್ ಬಂಡದು ಎಡ್ಡೆಂಡ್ ಮಾಡ್ತಿರ್ತು ಓಡ್ ನಾನು ಮುಂಚೆನೇ ಮತ್ತು ಲೈಟ್ ರೆಡ್ ಲೈಟ್ ಬರ್ಕೊಂಡು ಒಂದು ಸ್ಕ್ರೂ ಬಕ್ಕಂಜಿ ಕ್ಲ್ಯಾಂಪ್ಸ್ ಆಯ್ತಾ ಒಂದು ಬೊಕ್ಕ ಎಕ್ಸ್ಟ್ರಾ ನಂಗೆ ಕೂಡ ಕ್ಲ್ಯಾಂಪ್ಸ್ ಕೂಡ ಹಾಕೊಂಡು ಫಿಟ್ ಮಾಡ್ಕೊಂಡು ಇಲ್ಲ ನಮ್ಮನ್ನ ಕ್ಲ್ಯಾಂಪ್ ರಡ್ಲ ಫಿಟ್ಟಿಂಗ್ ಆಗ ನಮಗೆ ಇಂಜ್ ಆಲ್ರೆಡಿ ಫಿಟ್ ಆಗ್ತದೆ ಇರಬದಾರು ಅಭಿಜಿತ್ ಹಾಂ ಆ್ಯಕ್ಚುಲ್ ಅದು ಈ ವಯರ್ ಮೀನು ನಮ್ಮ ಕಟ್ ಮಲ್ಪಂದ ವಾರಂಟಿ ಇಶ್ಯೂ ಆಪನ್ ಬಟ್ ಒಂದು ವೇ ಕಟ್ ಮಲ್ಪಂದ ವಯರ್ ಕಟ್ ಮಲ್ಪಂದೆ ಈ ರೀತಿಯಾದ ಒಂದು ಜಾಯಿಂಟ್ ಮಲ್ಪಂದು ಇಲ್ಲ ನಮ್ಮ ಕೆಳಗಡೆ ಹೋಪ ಅಲ್ಲದ ಅಲ್ಪೇರು ಒಟ್ಟಾರೆ ಮಲ್ತು ಬಿಡ್ತೇವೆ ಬಟ್ ಯಾಂತು ಇಲ್ಲಕ್ಕ ನೀಟ್ ಅದೊಂದು ಬೇಲೆ ಮುಲ್ಲ ಪೂರ ಬೇಲೆ ಅಲ್ಪವರ ನೆತ್ತ ಸರ್ವಿಸ್ ಗಿರಸ್ ಪೂರ ಒಂದು ಟೂ ವೀಲರ್ ಮಾತ್ರ ಲೈಟ್ ಫಿಟ್ಟಿಂಗ್ ಆಗ್ತದೆ ಫುಲ್ ಫಿಟ್ಟಿಂಗ್ ಆಗಿ ಹೋಗ್ತದೆ ಬ್ರೈಟ್ನೆಸ್ ಹಂಚೊಂದು ಮಾಡೋದು ಆ್ಯಕ್ಚುಲಿ ನಾನು ಸ್ವಿಚ್ನ ಮಾತ್ರ ಇಡೇ ಫಿಟ್ ಮಾಡ್ತೀನಿ ಮಿರರಿಗೆ ಕರೆಕ್ಟ್ ಅದಕ್ಕೋಸ್ಕರ ಜಾಗ ಬಿಡ್ಲಾಕೊಂಡು ಇಡೆಗೆ ಶೊಕ್ತ ಹೋಗಿದ್ದು ನಮ್ಮ ಆ್ಯಕ್ಚುಲಿ ಇಡೇ ಪ್ಲ್ಯಾನ್ ಮಾಡ್ತಾನೆ ಬಟ್ ಒಂದು ದಪ್ಪ ಜಾಸ್ತಿ ಒಂದು 36 mm ಅಂದು ಮೋಸ್ಟ್ಲಿ ಅಂಚ ಇಡೆಗೆ ಸಟ್ಟ ಇಜ್ಜಿ ಇದು ಬಾಳಿಕೆ ಎಂಚಂಡಿ ಎಡ್ಡಂಡ 5 ವರ್ಷ ಬರು ಅಂದಾಜು ವಾರಂಟಿ 1 ವರ್ಷ ಉಂಡು ಏನು ಎಕ್ಸ್ಪೀರಿಯನ್ಸ್ ಲೆಕ್ಕ 2 ವರ್ಷ ಮತ್ತೆ ಬರ್ತೀನಿ ಹಾಂ ಆತೇನಾ 2 ವರ್ಷ ಮಾಡಿ ಅಂತಾನ ಬಕ್ಕ ನಾವು ಯೂಸ್ ಮಾಡ್ಲಕ್ಕ ನಮ್ಮ ಹೆಂಚೆ ಯೂಸ್ ಮಲ್ಪ ಅಂತದೆ ಒಂದು 3 ವರ್ಷ ಮೊದಲು ಹಾಂ ಹಾಂ ಒಂದು ಮ್ಯಾಟ್ ಡಾಗಂಡ ಬಾಳಿಕೆ ಅಂತ ಜಾಸ್ತಿ ಅಂದು ಬಟ್ ಅವತ್ತು 5 ಸಾವಿರ ಮಟ್ಟ ಆಗ್ನದ ಎಸ್ ಅವನ ಫೈನಲ್ ಆದ ಲೈಟ್ ಪೂರ ಫಿಟ್ಟಿಂಗ್ಸ್ ಅಂಡು ಆ್ಯಕ್ಚುಲಿ ಮಲ್ಲ ಪ್ರಾಬ್ಲಮ್ ಹೆಂಗೆ ಲೈಟಿಂಗ್ಸ್ ಇರ್ತಂಡು ಒಂದು ಯೆಲ್ಲೋ ಕಲರ್ದ ಇದು ವೈಟ್ ಫೈನಲ್ ಆದ ಎನ್ನ ಬೈಕ್ದ ಫುಲ್ ಲೈಟಿಂಗ್ ಮತ್ತು ಪಾಡ್ದು ಮುಗ್ಗಿಂಡು ಶೋಕ್ ಮಲ್ತು ಕೊರಿರು ತೊಂದರೆ ಜಡ್ಡಂಡು ಯಾನಿಗ್ಲಿಗೆ ಇತ್ತೆ ಆಯ್ತಾ ಪರ್ಫಾರ್ಮೆನ್ಸ್ ಹೆಂಚ ಅಂತ ತೋಚ್ಪವೆ ಜಸ್ಟ್ ಏನೈತೆ ಇಲ್ಲದ ಅಲ್ಪಲ್ಲೇ ಯಾನಿಗ್ಲಿಗೆ ಇತ್ತೆ ಇಲ್ಲದ ಅಲ್ಪನೆ ತೋಚ್ಪವೆ ಅದೇ ಮೂಲು ಬೈಕ್ ಅಂತ ಉಂಟದೆ ಬೈಕ್ನು ಆನ್ ಮಲ್ತದ್ದು ಇಲ್ಲೇ ತೋಚ್ಪವೆ ಜಸ್ಟ್ ಒಂಜಿ ಲೈಟ್ ಒಂಜಿ ಆಫ್ ಮಲ್ಪಗ ಲೈಟ್ ಉಂಪಿದೆ ಆಫ್ ಮಲ್ಪಗ ಅಪ್ಪು ಒಂದು ಲೈಟ್ ಆಫ್ ಮಲ್ಪ ಮಗ ತಲೆ ಒಂದು ನಮ್ಮನ ನಾರ್ಮಲ್ ಬೈಕ್ ಆನ್ ಆಗಿ ಕೊಡಲಿ ಇಂಚ ಆನ್ ಹಾಕೊಂಡು ಲೈಟ್ ಒಂಜಿ DLR ಇತ್ತೆ ನಮ್ಮನ ಹಿಂದಿನ ಆನ್ ಮಲ್ತು ಇಂಚ ಬೈದಿನ ಬಂಡದು ನಿಗ್ಲೈತೆ ನಾನು ಲೈಟ್ ಆನ್ ಮಲ್ತು ತೋಚ್ಪೋಡು ಅಂಡ ನಾನು ಬೈಕ್ ಸ್ಟಾರ್ಟ್ ಮಲ್ಪೋಡು ಒಂದು ನಾರ್ಮಲ್ ಒಂದು ನಮ್ಮನ ಹೈ ಬೀಮ್ ಒಂದು ಸ್ಟಾಕ್ ಲೈಟ್ ತಾನೆ ಬಂದ ನಮ್ಮ ಬೈಕ್ ಬರ್ತನ ಲೈಟ್ ಮತ್ತು ನಾ ಒಂದು ಆಫ್ ಮಲ್ತದ್ದು ಅದೇ ಒಂದು ಎಲ್ಲೋ ಲೈಟ್ ಇಂಟು ತೋಜಿಂಡು ನಾವು ಬೋರ್ಡ್ನಾಗ ಅಡ್ಜಸ್ಟ್ ಮಲ್ಪೋಲಿ ಒಂದು ಲೈಟ್ ಮುಲ್ಕೊಂಡು ಮುಕ್ಕೊಂದು ಲೈಟ್ ಮುಲ್ಕೊಂಡು ನನಗೆ ಎಂಚ ಬೋರ್ಡು ಅಂಚೆ ನಮ್ಮ ಅಡ್ಜಸ್ಟ್ ಮಲ್ಪೋಲಿ ಒಂದು ಎಲ್ಲೋ ಒಂದು ಆಫ್ ಒಂದು ವೈಟ್ ಲೈಟ್ ನೆತ್ತ ಒಟ್ಟಿಗೆ ನಾನು ಬೈಕಿನ ಲೈಟ್ ಆನ್ ಮಲ್ತಂಡ ಇಂಚೆ ತೋಜಿಂಡು
ಕ್ಲೀನ್ ಅದು ಸ್ಪ್ರೆಡ್ ಆತೋಜಿಂಡು ದುಂಬು ಆ್ಯಕ್ಚುಲಿ ಈತ ಇತ್ತನು ಏದು ಡಲ್ ಉಂಟುಲೆ ಇತ್ತೆ ಫುಲ್ ನಂಗೆ ಬ್ರೆಡ್ ಸೆಡ್ ತೋಜಿಂಡು ನೆಕ್ಸ್ಟ್ ಅಂಜಿ ಹೋಪತ್ತ ಅಪ್ಪನಿಗೆ ಕ್ಲೀನ್ ಅದು ನಾನು ತೋಚ್ಪಾವೆ ಓಕೆ ಒಂದಿತ್ತು ಆಫ್ ಮಲ್ಪುಗ ಈಗ ನಾನು ಪಾತಿರ್ ನಾವು ದಾಲಕ್ಕೇನುಜ್ಜಿ ಈದ್ ಕತ್ತಲೆ ಇತ್ತಂಡು ನಂಗೆ ಕರೆಕ್ಟ್ ಪರ್ಫಾರ್ಮೆನ್ಸ್ ಗೊತ್ತಾವಡಂದ ಅಂತೆ ಪಿದೇ ಪೋಡಪ್ಪ ಕ್ಲೀನ್ ಗೊತ್ತಾಪುಂಡು ರೋಡ್ಡು ಎಂಚ ತೋಜಿನ ಬಂಡದು ಎನ್ನ ಲೈಟ್ ಫಿಟ್ಟಿಂಗ್ ಪೂರ ಆದ ಬರ್ನಾಗ ಮೂಲ ಬಾಲೆ ಮೀಪ ಒಂದಿತ್ತೋಲು ಅಮ್ಮು ಮೀದಂಡಿ ಮೀದಂಡಿ ಇದು ಬೇಗ ಗೊತ್ತಾನೆ ತೂಪುನಿ ವೈಟ್ ತೋಜಿನು ತುಕ ತುಕ ಇಂಚ ತೂಪೆಂಚ ತೂಪೆಂಚ ತುಕ ತೂಪೆಂಚ ಅವೇ ಬಗ್ಲೆ ಏ ಬಗ್ಲೆ ಕಟ್ಟಟ್ಟು ಕೂಂಪುನ್ಯಾರು ಮೀನಾ ಬುಲಿಪುನಿ ಮೀದಾ ತಲಿಪುನಿ ಇತ್ತೆ ಹೋಯ್ತುಕ ಇಲ್ಲಿ ಬಲ್ತಾವ ಬಾ ಬಕ ಹೆಂಗ್ ಗೊತ್ತಾಯ್ತು ಅವರೇ ಗೊತ್ತ ಈ ವಿಡಿಯೋ ಅಂತ ಅಂತಾರೆ ನಾನು ಐಕ್ ಬೊಕ್ಕಲಲ್ಲಿ ಮೋನೆ ಸಾಬೂನು ಅಂಡಿ ಇಡೀ ಅರಬೈದು ಬೊಪ್ಪೆ ತಲೆ ಉಜ್ಜಲ್ಲ ಒಂಚೂರು ಮೀ ಪೈರ್ಲ ಉಡ್ಪುಜಲ್ಲ ಒಕ್ಕ ಇನ್ನೇ ಜಡ್ತಾವ ತಾನೆ ಅನ್ನದಿ ರಿಕ್ಷಾ ಡಾಕ್ಟರ್ ಹಿಂಕದ ಮಾರೆ ಒಂಜಿ ಅರ್ಧ ಕಿಲೋಮೀಟರ್ ನಡತಾರಲ್ಲ ಅವ್ಜದ ಅರ್ಧ ಕಿಲೋಮೀಟರ್ ಜಾಸ್ತಿ ಉಂಟು 7 ಕರೆಕ್ಟ್ 7 ಮೀಟರ್ ಉಂಟು ಎಲ್ಲ ಅಪ್ಪ ನಡಪ್ಪ ಆರು ಒಂತೆ ವಿಡಿಯೋ ಮಲ್ತದ್ದು ಏನಕ ಇಟ್ಕೊರಿಯರ್ ಮೊಬೈಲ್ ಮಲ್ತೊಂದಿಲ್ಲ ವಿಡಿಯೋ ನನ್ನ ಕತ್ತಲೆ ಗೊಂಜಿ ರೆಡಿ ಅನ್ಪೋಡು ಅಮ್ಮೇನಿದಾದ ಸಾರ್ದಾನ ಮಲ್ದೇರು ಅವೇ ಸಾರು ಮಲ್ತದೆ ಇருந்து ಟೊಮೆಟೊ ಸಾರ್ದಾನ ಮಲ್ದೇರು ಇದು ಚಿಕನ್ ಕಬಾಬ್ಗೆ ರೆಡಿ ಮಲ್ತದಿತ್ತೆ ನನ್ನ ಚಿಕನ್ ಕಬಾಬ್ ಮಲ್ಪುನಿ ನನ್ನ ಮಗಳೇ ಫಸ್ಟ್ ಬಂಜಿಗೆ ತಿನ್ಪವನಿ ಅಲ್ಲೈತೆ ನಿದ್ರೆ ಹಾರ್ಕೊಂಡು ಜಸ್ಟ್ ಅಂಡ ಬೊಕ್ಕ ಒಂಚೂರು ಬೇಲೆ ಅಂತ ಹಾಕೊಂಡು ಕಿರಿಕಿರಿ ಬಕ್ಕ ಬುಡುಪು ಜಾಲು ಹಾಯ್ ಅಂಪ್ಲಿ ಹಾಯ್ ಅಂಪ್ಲಿ ಹಾಯ್ ಅಂಪ್ಲಿ ಹಾಯ್ ಮಂಪ್ಲಿ ಹಾಯ್ ಅಂಪ್ಲಿ ಮಗ ಹಾಯ್ ಅಲ್ತ ಹಾಕಂಬುನಿ ಅಂತ ಕಿಚ್ಚು ಅಂಪ್ಲಿ ಕಿಚ್ಚು ಅಂಪ್ಲಿ ಕಿಚ್ಚು ಅಲ್ಲೇ ಒಂಜಿ ನಾನೆಂದು ಕೇಳದೆ ಬಂದ ಭಾಗ್ಯ ಆಹಾ ಹಾ ತಾಡಿ ತಾಡಿ ಅದ ಆರು ದೂರ ಮತ್ತ ಹೋಯಿರ್ನ ಇಂಕಲ ಗೊತ್ತುಜ್ಜಿ ಲೈಟ್ ವಾಟರ್ ಫೈನ್ ಅವತಕ್ಕೆ ಅದೇ ಅವೇ ಅವಳ ಫುಲ್ ವಿಡಿಯೋ ಪರಾಜಿ ಬರ್ಸ ಬರುವಂತನು ಆಕ್ಚುಲಿ ಫೋನ್ ವಿಡಿಯೋ ಮಾಡ್ತಾ ಪೋಡನ್ ಪ್ಲಾನ್ ಮಾಡ್ತಾ ಹೋಯಿನಿ ಮೂಲ ಬಿದಾರ್ನಾನೆ ಪನಿ ಸ್ಟಾರ್ಟ್ ಆಂಡು ನಾನು ಬಡ್ಚಿ ಒಂದು ಬ್ಯಾಗ್ ಅಲ್ಲಿ ವಾಡ್ಸಿ ಹೋಯಿನಿ ನಂಜಿ ಎಲ್ಲಿಯ ವ್ಲಾಗ್ ಆದಿಪ್ಪುಂದು ಓಕೆ ಐಟೊಂಜಿ ಯಾನ್ ಒಂಚೂರು ಜಾಯ್ನ್ ಆಯ್ನಿ ಪಂಡ ಇಲ್ಲಡೆ ಬರ್ತದ ಬೊಕ್ಕ ಒಂಚೂರು ದಾದ ಮಾತಂದು ಇಂಕ್ಲು ಡೈಲಿ ಮಲ್ಪೋಡು ನೆನ್ಯುವ ವಿಡಿಯೋ ದಾದನ ಅವು ಅವಂದೇ ಇಜ್ಜಪ್ಪ ನೆಕ್ಸ್ಟ್ ಎಲ್ಲ ಕಂಟಿನ್ಯೂ ಮಲ್ಪುಗಾಂಡ ದಾದ ಒಂಜಿನ ಅಡ್ಡಿ ಹಾಕೊಂಡು ಪಣ ಮೇಯ್ನ್ ಅದು ಯಾನೊಂಜಿ ಬೇಲೆ ಪೋಂದುಲ್ಲ ಅಂಚಾದ ಒಂಚೂರು ಪ್ರಾಬ್ಲಮ್ ಆದಿಪ್ಪ ಮಸ್ತ್ ಟಯರ್ಡ್ ಆದಿಪ್ಪ ಮೆಂಟ್ಲಿ ಟಯರ್ಡ್ ಆದಿಪ್ಪ ಆತೆ ಬೊಕ್ಕದಾಲಜ್ಜಿ ತೂಕ ಸಾಧ್ಯವಾಯ್ನಾತು ವಿಡಿಯೋ ಟ್ರೈ ಮಲ್ಪುವ ಏರೇ ಮಾತೆ ವಿಡಿಯೋ ಇಷ್ಟ ಆದಿತ್ತು ನಂಗೆ ಲೈಕ್ ಕೊರ್ಲೆ ಅಂಚನೆ ಏನು ಅನಲಜಿ ಅನ್ನೋದು ಸಬ್ಸ್ಕ್ರೈಬ್ ಉಡುಪು ಚಾಲು ಸಬ್ಸ್ಕ್ರೈಬ್ ಆತ ಆವಂದ ತೂಂದುಲ್ಲಾರ ಪೂರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಶೇರ್ ಮಲ್ಪ್ಲೆ ದ ಬೊಕ್ಕ ಎಂಕ್ಲ ನೆಟ್ ಫೇಸ್ಬುಕ್ ಉಡ್ಲಂಡು ಅಂಚನೆ ಫಾಲೋ ಮಲ್ಪ್ಲೆ ಅವಲ ಶೇರ್ ಮಲ್ಪ್ಲೆ ಓಕೆ ಬೈ ಬೈ ಗುಡ್ ನೈಟ್ ಬೈ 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 ಇದು ಎಂಗ್ಲ ನೈಟ್ ಮಲ್ಪುನಿರ್ದಾದ್ರೆ ಗುಡ್ ನೈಟ್ ಮಾಡೋದಿಲ್ಲ ಓಕೆ ಬೈ ಗುಡ್ ನೈಟ್ ವಿಡಿಯೋ ಮೋಸ್ಟ್ಲಿ ಕಾಣೆ ಬರು ಕಾಣೆ ಜಪ್ಪುಚ್ಚಿ ಅವು ಮಲ್ಲೆ ಹಾಕ್ಲೆ ಅರ್ಥ ಹಾಕೊಂಡು ಓಕೆ ಬಾಯ್